ಭಾಷಾ ಕಲಿಕೆ ಭಾಗ 20. ಕನ್ನಡ ತುಳು. ಹಕ್ಕಿ ಪಕ್ಕಿ, ಹಕ್ಕಿಗಳು ಪಕ್ಕಿಲು. ಗುಬ್ಬಿ ಗುರ್ಬಿ. ಕಾಗೆ ಕಕ್ಕೆ. ಗೂಬೆ ಗುಮ್ಮೆ. ಬಾವಲಿ ಬಾವುಲಿ. ಕೊಕ್ಕರೆ ಕೊರುಂಗು. ಕೋಳಿ ಕೋರಿ. ಹೆಂಟೆ ಪೆರಡೆ. ಹುಂಜ ಪೂಂಜೆ. ಬೆಕ್ಕು ಪುಚ್ಚೆ. ಇಲಿ ಎಲಿ. ಹಸು ಪೆತ್ತ. ಹಂದಿ ಪಂಜಿ. ಮಂಗ ಮಂಗೆ. ಹುಲಿ ಪಿಲಿ. ಮುಂಗುಸಿ ಮುಂಗುಲಿ. ಹಾವು ಕೇರೆ. ಸರ್ಪ ಉಚ್ಚು ಅಥವಾ ಎಡ್ಡೆಂತಿನ. ಹೆಬ್ಬಾವು ಪೆರ್ಮರಿ. ಜಿರಳೆ ಎಕ್ಕಲೆ. ಜೇಡ ತಾಲಿ. ಹಲ್ಲಿ ಪಲ್ಲಿ. ಇರುವೆ ಪಿಜಿನ್. ಚಿಗುಳಿ ಇರುವೆ ತಬುರು. ಹೇನು ಪೇನು. ಗೆದ್ದಲು ಉದಲು. ನೊಣ ಕೆಲೆಂಜಿ. ಸೊಳ್ಳೆ ಉಮಿಲು. ಮಿಂಚುಹುಳ ಮೆನ್ಪುರಿ. ಕಂಬಳಿ ಹುಳು ಕಂಬಳಿಪುರಿ.
ಲಕ್ಷ್ಮಿ ಚೇಳು ಅರಕತೇಲ್. ಚೇಳು ಕೊಂಬತ್ತೇಲ್.